ಎಂಕುಲು ಕೊರ್ಜ ಐಕ್ ಐ ಕೇಂದ್ರ ಗೆತ್ತೊಂದಿಲ್ಲ ಎಂಚಿನಾಪುರ ಒಂದು ಮೈಸೂರು ಅರಮನೆ ಆಯ್ತಾ ಪಿ ನವ್ವೇ ದಿನೊಂದುಂಡು ನರಕ In 600 meters, turn left onto Chewalgi, Chamarajanagar Road. ಹಿಲ್ ಅಲ್ಪ ತೋಜೊಂದುಂಡು ಹಾಸ್ಪಿಟಲ್ ಒಂಜಿ ಲೈಕ್ ಉಂಡು ಚಾಮುಂಡಿ ಬೆಟ್ಟ ಚಾಮುಂಡಿ ಬೆಟ್ಟ ಹೂ ಎದ್ದಾವು ಎಸ್ ಎಂಕುಲಿತ್ತೆ ಘಾಟ್ ಸೆಕ್ಷನ್ ಗೆತ್ತುದ ಚಾಮುಂಡಿ ಹಿಲ್ಸ್ ಘಾಟ್ ಸೆಕ್ಷನ್ ಆಫ್ ಚಾಮುಂಡಿ ಹಿಲ್ಸ್ ಟೆಂಪಲ್ ಫೈನಲಿ ಚಾಮುಂಡೇಶ್ವರಿ ಮ್ಯಾಪ್ ಪೂರ ಪಾರ್ದಾನ ಲಾಗ್ ಮನ್ಪೆರ ಆಯ್ಜಿ ಪೂರ ಲಾಗ್ಡ್ ಕನೆ ರಾಯ್ಜಿ ದಯ ಬಂಡ ಮ್ಯಾಪ್ ಅವು ಮ್ಯಾಪ್ ಗೊತ್ತು ಜರೇರು ಮ್ಯಾಪ್ ಒಂದು ಆರ್ ಮ್ಯಾಪ್ ಒಂದು ಬಂದಾಗ ಯಾನ್ ವಿಡಿಯೋ ಅಂತ ಒಂದು ಆರ್ ಮ್ಯಾಪ್ ಒಂದು ಬಂದಾಗ ಮ್ಯಾಪ್ ಗೊತ್ತನಾಗ ಒಂದು ವಿಡಿಯೋ ಮಲ್ತನಲ್ಲ ಸೇವ್ ಆಪುಜಿ ಹೋಗ್ಕೊಂಡು ಅರೈವಿಂಗ್ ನಮ್ಮ ಅರೈವಿಂಗ್ ಅರೈವಿಂಗ್ ಸೂನ್ ಯೂನಿವರ್ಸಲ್ ಮದರ road is very comfortable and very nice and ಸೂಪರ್ ರೋಡ್ ಎಸ್ ಮೂಲು ರೆಡ್ ರೋಡ್ ಉಂಡು ಒಂಜಿ ಬರ್ರೆ ಒಂಜಿ ಬಾರೆ ಲೋಕೋಪಯೋಗಿ ಬಂದರು ಮಲೆನಾಡು ಜಲ ಸಾರಿಗೆ ಇಲಾಖೆ ರೋಡ್ ಬಂದಿದ್ದಾರೆ ಮೈಸೂರ್ ಕ್ಲಾಸ್ you can see ಡೌನ್ ಚಾಮುಂಡಿ ಬೆಟ್ಟ ಎಸ್ ಎಂಕ್ಲು ರೀಚ್ ಆಯ ಬಾಡಿ ಗುಂತಾರನಂದೆ ಇನ್ನು ಐಟೆ ಪಾರ್ಕಿಂಗ್ ಓಲೆಂದೇ ಗೊತ್ತಾವೊಂದಿಜ್ಜಿ ಆ ಐಟೆ ಒಬ್ಬವನಲ್ಲಿ ಮಾಡ್ತಾರೆ ಒಂದು ಟಿಟಿ ದಾಖಲೆ ಬಸ್ ದಾಖಲೆ ಪೂರ ಉಂಡು ಪೂರ ಉಲಯಾನ ವಾಹನ ನಿಲುಗಡೆ ದಾರಿ ಭಯಂಕರ ಹೆಚ್ಚಿನ ಮಲ್ಲ ನೆತ್ತಲಕ್ಕೆ ಆತನ ಒಳಗೆ ಇನ್ನು ರೆಡ್ ದಿಕ್ಕಿಟ್ಲ ಹೋಲಿ ಎಸ್ ಮುಲ್ತು ನಿಕ್ಲು ಇಂಚ ತೂಯರ್ನ ಹೋಯ್ ಸತ್ತ ಪಾರ್ಕಿಂಗ್ ಫೆಸಿಲಿಟಿ ತುಲೆ ಭಯಂಕರ ವರದಿ ಇಲ್ಲದ ಮಿತ್ತದಿಲ್ಲ ಭಯಂಕರ ಯಾಬಾ ನಮ್ಮ ಇಲ್ಲಿಡುಲ್ಲ ಅಂದೆ ಗೊತ್ತಾ ಜೀವನ ಇಲ್ಲಿಡ ಇಲ್ಲ ಇಲ್ಲಿಡ ನಮ್ಮೋಲು ಏನಂತ ಮೆಲ್ಲ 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 ಪಿರವಳು ಪಿರವಳು మీకు దీయనే జమరైతే వైతు కోరి డుబ్బన్న ఇంచదా ఊల్ మరే పార్కింగ్ ಮೂಲೆ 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 ಓಲು ಅತ್ತ ಅವಳು ಅಂತಾರೆ ಅಜ್ಜಿ ಅವಳು ಇಂಚ ಇಂಚ ಕೊನದುಂತಾಗ ಅಂಚಿಗೆ ಕೊನ ಹಿಡ್ದು ಅಂದ ಎಸ್ ಇಂಕುಲು ಗ್ರೌಂಡ್ ಫ್ಲೋರ್ಗೆ ಯಾ ಪಾರ್ಕಿಂಗ್ ಅಂತದ್ದು ಎಸ್ ಸಂತೆ ಫುಲ್ ಮುಳೊಂಚೂರು ಪೋಲಿಗೆ ಮಿತ್ತು ಬಸ್ ಸ್ಟ್ಯಾಂಡ್ ಎಸ್ ಒಂದು ಚಾಮುಂಡೇಶ್ವರಿ ಟೆಂಪಲ್ ಮೈಸೂರು ಚಾಮುಂಡಿ ಹಿಲ್ಸ್
ಎಸ್ ಒಂದು ಅನಸ್ತಿದ್ವಿ ಮೇಕಲ್ ಬತ್ತೇರು ಲೈವ್ ಹೋದು ಎಂಚಾಂಡ್ ಪನ್ಲೆ ಭಯಂಕರ ರಶ್ ಇತ್ತು ಮಾತ್ರ ಹಾಂ ಭಯಂಕರ ರಶ್ ಇತ್ತು ಅನ್ನೊಂದು 200 ರೂಪಾಯಿ ಕೊರೋನಾ ಇದ್ದೆ ಎಂಗ್ಲಂಚೂರು ಬೇಗ ಹೊಡಿಯೋದು ಜೀವನ ಎಂಗ್ಲ ನನ್ನ ಕಾಪಾಡಿತ್ತೇನೆ ಪಂಡ ಡೈರೆಕ್ಟ್ ದರ್ಶನ ಉಂಡಿಗೆ 1000 ರೂಪಾಯಿ ಕೊಡು ಪರ್ ಹೆಡ್ ಇಂಟು 200 ರೂಪೀಸ್ ಕೊರಿಯ ಕೊರ್ಲು ಡೇ ದರ್ಶನ ಅಂದು ಖುಷಿ ಅಂದು ಪನ್ಲೆ ಇಂಚಿ ಪನ್ಲೆ ಇವತ್ತು ಐಟಮ್ ತುಲೆ ಮಾರೆ ಪಲಾವ್ ಮೊಸರನ್ನ ರೈಸ್ ಮತ್ತು ಪರೋಟ ಆರಿ ಬರಿ ಪರೋಟ ಪುರೇನದ್ದು ಮುಂಗೊಂಡು ಅಂಚ ఇంకా ಶೀರ ಎಸ್ ವನಸುಪುರ ಅಂಡ್ ವನಸುಪುರ ಅದು ನಾ ಒಂಚೂರು ಮುಳಂಜಿ ಮೈಷಿ ಮೋಡ ಕವಿದ ವಾತಾವರಣ ಉಂಡು ಎಸ್ ಎಂಕ್ಲು ಪಿದಾಡಿಯಾ ಮೂಲು ಪಾರ್ಕಿಂಗ್ ಅಲ್ಪ 50 ದೆತೋನು ಏರು ಫಾಸ್ಟ್ ಆಗಿತ್ತನ ನಾಂಡ ದೆತೋನು ಜೇರು ಅಂಚ ಎಂಕ್ಲೆ ಗೊತ್ತಿದ್ದಾನೆ ಎಂಕ್ಲ 50 ವರ್ನಗಾಯಿ ಪಂಡೆ ಪುಣ್ಯಾಡು ಫಾಸ್ಟ್ ಆಗಿ ಉಂಡು ಅಂಚ 15 ವಾಪಸ್ ಕೊರಿ ಕೌಶಿ ಖುಷಿ ಆಯ್ರು ಅಂಚ ರಷ್ಯಾನ ಅಂಚ ಹೋಯ್ ನನ್ನ ಝೂಗು ಸೀದಾ ಮೈಸೂರು ಝೂ ಫುಲ್ ಬ್ಲಾಕ್ ಐಟನೆ ಫೈರ್ ಆಪ್ಷನ್ ಇತ್ತು ಜನ ಐಟನೆ ಗೊತ್ತಿಲ್ಲ ಮೇಲೆ BYD ಸೂಪರ್ BYD ಎಸ್ ನಮ್ಮ ಸ್ಟೇಡಿಯಂ ಅದು ಓಲ್ಡ್ ಮೈಸೂರು ಅರಮನೆ ಅವ್ವ ಹಾ ಅವಳು ಎಸ್ ಅರಮನೆ ತೋಜುನ್ ತುಲೆ ಒಂದು ಅರಮನೆ ಎಸ್ ಇಂಕ್ಲು ಪಿದಾಡಿಯ ಪಾರ್ಕಿಂಗ್ ಸ್ವಲ್ಪ ದೂಕು ಮಸ್ತ್ ಉಂಟು ನಡಪೇರೆ ಇಂದು ಬಂದೆತಾ ಇದು ಯಾರು ಪಂಚ ಪಂಚಾಯತ್ ಎಂಕ್ಲೆ ಗಲ್ಪೊಂಜಿ ವಯಲಿಂದ ಹಾಕ್ಲಿ ಪೂರ ತಿಕ್ಕಿನಿ ದೆಪ್ಲೆ ಅಂತ ಸುಮಾರು ಮಂತಿ ಆಯ್ತು ಅವು ಎಡ್ಡೆತ್ತಂಡು ಬಟ್ ಅವು ನಮಕ್ಕ ಹಾಪುಜ ಒಕ್ಲು ಎಡ್ಡೆ ಪ್ಲೇ ಮಾಡ್ಕೋರು ನಮ್ಮ ಕೈತಿ ಕೊರತೆ ಪ್ಲೇ ಮಾಡ್ಕೋರು ನಮ್ಮ ಕೊಳಲು ಉತ್ಪಾಯರು ನಮ್ಮ ಊದುನು ಅಕ್ಲು ಕಾಲಿ ಬೀರೆಲ್ಡು ಟ್ಯೂನ್ ಬರ್ಪವೇರು ವರ್ಕಿಂಗ್ ಉಂಡವು ನಮಕ್ಕೂ ಗೊತ್ತಾಪು ಜೊತೆ ಎಸ್ ತ್ರಿಮೂರ್ತಿಲು ನಡ್ಕೊಂಡು ಬೋಂದುಲ್ಲೇರು ಮೈಸೂರು ಅರಮನೆ ಅವಳು ತೂಗು ಇಂಚಿ ಪೋಡು ಚಂದನ ಸೀದಾ ಪೋಡು ಸುಮಾರು ಪೂರ ಪಟಾಕಿ ಇಡಪ್ಪ ಪಾರ್ಕಿಂಗ್ ಇದೆ ಆಕ್ಚುಲಿ ಮುಳ್ಳಂಜಿದಲ್ಲಿ ಸ್ಟೇಡಿಯಂ ಒಂದು ಕೋಟೆ ರೌಂಡ್ ಮಾರೆ ಮೂಲೆ ಉಲಾಯಿ ಪೊಗ್ಗ್ಯಾರ ಅಲ್ಪ ರಡ್ಡು ಜನ ತುಲೆ
అట్లా అవులే ఉంటుంది మూలే పోయారు ఉలాయికి ఎంట్రీ ಅವು ಅಂಡರ್ ಗ್ರೌಂಡ್ ದಾಮೆಕ್ ಹೋಗ್ಕೊಂಡು ಝೂಕು ಝೂ ಆ ಕಡೆ ಹೋಗ್ಕೊಂಡು ನಾನು ಕೂಡ ಅಕ್ಲೇನು ಲೆಕ್ಕೋಡು ತಿಂಗಳು ಉಲಾಯಿ ಬತ್ತಾ ನಾನು ಒಂದು ಅಂಡರ್ ಗ್ರೌಂಡ್ ಅದು ಉಲಾಯಿ ಹೋಯತ್ತೆ ನಮ್ಮ ಲೈಕ್ ಮೆಟ್ರೋ ಸ್ಟೇಷನ್ ಲೆಕ್ಕ ಬೆಕ್ಲು ಆಮೇಟ್ ಉಂತದೆ ರಡ್ಡು ಜನ ಅವಳೆ ಬೊಗ್ಗೋಲಿ ಒಂದು ಓಡಿ ಅವಳು ಬೊಗ್ಗೋದು ಮೂಲೋರಿ ಕುಲೋ ಒಂದೆ ಗೂಮೆ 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 ಹಿಂಗೆ ಪೋಪ ಬೇಗ ಬೇಗ ಪೋಡು ದೇವಳು ದೇವಳು ಓಳು ಬಲ್ಲದನೆ ಅವಳು ಹೊರಡೇದ ಓಳೊಂಜಿ ಒಂಜಿ ಮೇರೊಂಜಿ ಪೋಪನ ಅಂತ ಜಿಲ್ಲೆಂಡಿಗೆ ಬರ್ತಾರ ಅಂತ ಏನಿದೆ ಅವೇ ಗಿಲಿಗೆ ಓ ಅಲ್ಪ ವಾಸ ಅಂಚ ಬುಕ್ಕೆಂಡ ಬರ್ತಾರ ఆమెటో ఆయన ఫ్రెండ్ సినిమా సినిమా పోతున్నావు వాళ్ళ ఇత్తోలే ఉంచిండు ఆయన తూపునే కిన్ని అవులు ఉంచిండత సినిమా No, that lioness came up from the rock and glided down to the lion. What lion? ಬಂದು ಮಾರೈತೆ ಗೊಬ್ಬುನ್ ಲೈಟ್ ಬರು ಲೈಟ್ ಬರು ಲೈಟ್ ಅವನ ಮನೆಗೆ ಹೋದ ಬಚ್ಚಿ ಇತ್ತೊಂಜಿ ಸೀನುಂಡು ಅಲ್ಪಾರ್ದೊಂಜಿ ಮುಳ್ಪಾರ್ದೊಂಜಿ ಸೇಮ್ ಹುಚ್ಚೇನೆ ಹುಚ್ಚೆಲ್ಲ ಹುಚ್ಚೇನೆ ಅನ್ಪದ ಚಲೋ ಗೈಸ್ ಅವು ಮುಜುತ್ತ ಲೆಕ್ಕನೆ Oh yeah, this is my friend. Ito jano le. మళ్ళీ ఉండా Hey, ಒಂದುಂಡ ಒಂದುಂಡ ಇಂಚಿನ నేను ಒಂಜಿಲೆ ಪೋಲೆ ಗೋರಿಲ್ಲುಂಡ ಅದೇ ಗೋರಿಲ್ಲುಂಡ ಗೋರಿಲೆ ಎಂದು ಓಪನ್ ಉಂಟು ಮಾರೆ ಅವು ಓಪನ್ ಉಂಟು ಅವು ತೂಪುಂತುಲ ಮಾರೆ ಇದನ್ನು ಬುಡ ತೂಗೋಡದ ಇದು ತೂತಿದ್ವಿ ಇದು ಬೋಡಿತ್ತಿರದ ಲೆಕ್ಕರ ಅವಂಚ ಬರಂದು ಜೋರುಂಡ ತಂಚ ಓಕ ಲೈಕ್ ಒಂದು ಬುಡ ಅಂದೆ ಉಜ್ಜಾಲ ಬುಡ ಗುಲ್ಲದು ಗೊಬ್ಬುಣ ಅದು ಅವು ಗುಬ್ಬುಣ
అవి కొంచెం ఇందుండు బుద్ధిండు చూరు అవితే ఉడిచిదాడు ఇంచి తిరిగిలన్నా ഇന്ന് പിങ്കെന്ന് വെച്ചായിരുന്നു പോലെ ಅವಿತ ಆಯ್ತಾ ಪಿ ನವ್ವೇ ತಿನ್ನೊಂದುಂಡು ನರಕ ಅವ್ ಮಲ್ದಿಜಿ ಐಂದು ಇಲ್ತೆಂತ ಐಂದ ಈದಿಜಿ रियल दे गोल्डन देख लिस्टी पीछे से ಕಾಲೇಜ್ ದಾದೋಡಲ್ಲ ಅಂತ ಅಂಜೆ ತೋನೆ ಎಂಕ ನಿದ್ರೆ ಇರ್ಬೋದು ಸತ್ಯ ಅಂತ ಒಂಜಿದಿಂದ ಅಂಡ ಒಂಜಿ ಮನ್ಪುನ ಗೊತ್ತಾಂಡ ಮುಜ್ಜು ಮುಜುವಾ ಮುಜ್ಜು ಬೇತೆ ಮಂಗಿ ಬೇತನ ಮುಜು ಬೇತೆ ಮಂಗಿ ಮುಜು ಬೇತೆ ಮಂಗಿ ಬೇತೆ ಮುಜ್ಜು ಬೇತೆ ಮಂಗಿ ಬೇತನ ಮುಜ್ಜ ಹತ್ತು ಮಾರೆ ಅನ್ನ ನಕಲೆ ಅನ್ನ ನಕಲೆ ಎಂಕುಲ್ ಬೈದ ಇಂಚ್ ಬಲೆ ಅಲೆ ತೂಪಿ ಅನ್ನ हेलो बॉयज फोटो केबी फोटो ಇದು ಬುರಜ್ಜದ ಫಿಲಿಪಿನಾಡು ಬರ ಜೀಬ್ರಾ ಬರ ಕತ್ತೆ ಬಂಟಾಗಲಿ ಕತ್ತೆ ಆಗ್ತದೆ ಅಲ್ಲಿ ಕರಡಿ ಎಂದ ಬ್ರದರ್ ಕರಡಿಯಾ स्लॉथ भी है भाई कितना पीली भारी जोर काटिन ब्रो
ಇಲ್ಲಿ ನಾಯಿ ಲೆಕ್ಕೊಂಡು ಅದು ಇಂಚ ఉండొచ్చు గట్టి ఇంచ ఉండొచ్చు ಕುದಿಕ್ಕೆ ಜಿಂಕೆ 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 हंडी जिंके और नाम है हंडी चलो आने This is kangaroo. रास्ते दो दिन पानी वाला है मतलब बहुत स्पीड ले आता है तो पहले से ये ना इसमें चल जाएगा ಅಲ್ಲಿದೆ ಎಲ್ಲ ಕೊರ್ನೆಗೆ हाँ बेटे देखो रूम से पैसे आज तो भी मोटा होगा
दो पेज लिख रहे हैं ना. ಒಂದು ಕೈತಲ್ಲಿ ಹಿಡಿದುತ್ತೆ ಪಿಲಿಕುಲ. ವಂಚಿರ್ದು ಬಲ್ತು ಬಲ್ತು ಸಾಕಂದು ಎಂಗ್ಲಿಗೆ ರೂಟ್ ತತ್ತದು ಸರ್ತಾ ಹೋಗ್ತೀನಿ ಮೆಕ್ಲು ಎದುರು ಹೋಗ್ತೇರು ಸುಬ್ಬುಲ ಕೌಶಿಲ ಬಲ್ತೀನಿ ಆರಾಮಾರ ಎತ್ತಿಕೊಂಡು ರೂಟ್ ಅವಳೇನೆ ಹೋಗಲಿಲ್ಲ ಬೇಗ ಎತ್ತೋಡು ಇದ್ದಿನ ಅವಳು ಕ್ಲೋಸ್ ಆಫ್. बोले बाहर अकले ಅರಮನೆ ಫೈನಲಿ ರೀಚ್ ಡೆಟ್ ಅರಮನೆ. ಮಲ್ಲ ಇತಿಹಾಸ ಪ್ರಸಿದ್ಧ ಅಂಚ ಟಿಕೆಟ್ ಒಂಜಿ ತಿಕ್ಕಿಂಡು ರಪ್ಪ ಎಂಕುಲು ಬಲ್ತೊಂದು ಬತ್ತ ದಾಳ ತೀರುಜಿ ಅರಮನೆ ಇಟ್ಟು ದಾಳ ಎಟ್ಟೆ ಒಂಜಿ ತಿಂಡಿ ತಿಕ್ಕುವ ಅತಿಥಿ ಸತ್ಕೋ ದಾದ 468. ये फोटो पूरा देखो फिर ಇಂಚುಂಡು ಅರಮನೆ ಅರಮನೆ ಇಂಚುಂಡು ಸೂಪರ್ ಉಂಡಿ ಟಾಪ್ ಕ್ರಿಶ್ಚಿಯನ್ ಎಂಚುಂಡಿ ಸೂಪರ್ ಮೂಲು ಚಪ್ಪಲ್ ಟಿಪ್ಸ್ ಕೊರೋಡಿಗೆ ಟಿಪ್ಸ್ ಪಂಡ ಇತ್ತ ಆಯ್ ಕೇಂದ್ರ ದಿತ್ತೊಂದು ಪಂಡ ಉಚಿತ ಫ್ರೀ ಸರ್ವಿಸ್ ಅದನ್ನ ಪಾಡ್ದೇರು ಐಟ್ ಟಿಪ್ಸ್ ಕೊರೋಡಿಗೆ ಟಿಪ್ಸ್ ಕೊಡ್ಬೇಕಂತ ಗೊತ್ತಿಲ್ವಾ ಅಂದ್ ಪಂಡ ಟಿಪ್ಸ್ ಪಂಡ ಎಂಚ ನಮ್ಮ ಇಷ್ಟ ಅರ್ಥ ಕೊಡ್ತೀನಿ ಎಂಕ್ಳು ಕೊರ್ಜ ಐಕ್ ಐ ಕೇಂದ್ರ ಗೆತ್ತೊಂದು ಎಂಚಿನಾಪುರ ಒಂದು ಮೈಸೂರು ಅರಮನೆ
ಗೈಸ್ ಎಂಕ್ಲು ಒಂಜಿ ಗಾರ್ಡನ್ಗೆ ಒಯ್ದ ಆ್ಯಕ್ಚುಲಿ ಎಂಕ್ಲು ಲಾಸ್ಟ್ ಟೈಮಿಂಗ್ ಇಜ್ಜಂಡು ಒಂದು ಗಾರ್ಡನ್ ಮೂಲು ಕಾರಂಜಿ ಉಂಡು ಕ್ಲೋಸ್ ಆತುಂಡು ಆಂಡು ಬಂದಾಂಡು ಒಂದು ಡ್ಯಾಮ್ ಈತೆ ಎಂಕ್ಲೊಂಜಿ ನೈಟ್ ದ ಫುಡ್ ಮನ್ಪರೆ ಒಯ್ದ ಪ್ಲೇಟ್ಲ ಕೊಣ್ತು ದೀತೆರ್ ಕಡೆ ಆತ ಕ್ಲೀನ್ ಲೆಜ್ಜಿ ಓ ಹೋಟೆಲ್ ಕೀರ್ತಿಗೆ ಫ್ರೈಡ್ ರೈಸ್ಗೆ 150 ಹಾಫ್ ಇಜ್ಜಿ ಬೊಕ್ಕ ಮತ್ತೆ ಬಟರ್ ನಾನ್ ಬಂತ ಐಕ್ 60 2 ಪೀಸ್ ಬೈದಿದ್ದಿ ನಾನಲ್ಲ ಕಾತೊಂದಿಲ್ಲ 10 ಜನ ಸೀದಾ ಹಾಕದೆ ಬೋರ್ಡ್ ಅಂತ ಯಾನು ವಿಡಿಯೋ ಮಲ್ತದ ದೀವಡ್ ನಾನು ಬೈದಿದ್ದೆ ಎಡ್ಡು ಓಕೆ ಓಕೆ ಬನ್ನೋಡಿ ಎಸ್ ಇತ್ತು ಸುಂಕದ ಹಳ್ಳಿ ನಾನು ಪುನಃ ಒಂದು ಪ್ಲೇಸ್ ಇಡಲ್ಲ ವಾಶ್ರೂಮು ಒಂದು ಪೂರಪ್ಪ ಅದು ಫ್ರೆಶ್ ಅಪ್ ಅದು ಬಸ್ ಜರ್ನಿ ಸ್ಟಾರ್ಟ್ ಸೀದಾ ಮಡಿಕೇರಿ ಇಟ್ಟು ಮ್ಯಾಂಗ್ಳೂರು ಓಕೆ ಮಡಿಕೇರಿ ಒಂದುಲ್ಲ 5 ಕಿಲೋಮೀಟರ್ ಉಂಡು ಭಯಂಕರ ಬರ್ಸ ಭಾರಿ ಬರ್ಸ 2 ಜನ ಜೈದೇರು
ಮಾತಾಡಿ ಅಲ್ಲಿ ನೋಡಿದ್ರೆ ಏನು ಲೌಡ್ ಅನ್ನು ಸರಿಯಾಗೋದಿಲ್ಲ. ಓನರ್ ಇಲ್ಲಿ ಪಕ್ಕದ ಮನೆ ಯಾರಿಗೂ ಫೋನ್ ಮಾಡಿ ಏನಾದ್ರು ವಿಷಯ ಆಗ್ಬೇಕು ಮಾತಾಡು ಅಂದ್ರೆ ಮಾತಾಡ್ತಾರೆ. ತಪ್ಪು ಏನೋ ಒಂದಾಗ್ತದೆ, मेरा फोन कहाँ ತುಲೆ ಅವಳೊಂದು ಆಕ್ಸಿಡೆಂಟ್ ಆತಂದು ಬಟ್ ಅವು ಇಂದುಲ ಕಾರಣ ಅಂದೈಕ್ ಈ ರಿಫ್ಲೆಕ್ಟರ್ ಇತ್ತೆ ಮೂಲದಾದುಂಡು ಅವಳು ದಾಲಜ್ಜಿ ಗೊತ್ತಾಪುಜಿ ರೋಡ್ ಓಳು ಉಂಡುಂದೇ ಗೊತ್ತಾಪುಜಿ ಈ ಬರ್ಸದ ಟೈಮ್ ಉಡು ಪೂರ ರೋಡ್ ಕಪ್ಪು ಕಪ್ಪು ದೋಜುನ್ ಪೂರ ಕಪ್ಪೆ ದೋಜುನ್ ಹೆವಿ ರಿಸ್ಕ್ ಅವು ಮುಳ್ತ ಏರು ಒಳ್ಳೆಯರು ಪ್ರಾಮುಖ್ಯತೆ ಪಡೆಯಿರಕ್ಕೆ ಅಕ್ಲಿಂದ ಏನು ಸರಿಪಡಿಸೋಡು ಸಂಬಂಧಪಟ್ಟ ಅಧಿಕಾರಿ ಕೆಲವು ದಿಕ್ಕ ದಾಲಜ್ಜಿ ಎಂಕು ಚಳಿಯ ಫುಲ್ ಫಾಗ್ ದಾಲ ದೋಜ್ಜಿ ಸಂಪಾಜೆ ಘಾಟ್ ಫಾಗ್ ಲಜಾರ್ಡ್ ಬಟನ್ ಓನ್ ಅಂತ ತುಲೆ ಎದುರೊಂದು ಇನ್ನೋವಾ ಪೋನುಂಡು ಅವು ದಾನ್ನ ಹಾಕ್ಲಿ ಬಚ್ಚಾವು ಅದು ಗೊತ್ತುಂಡೆ ಅವು ಬ್ರೇಕ್ ಬತ್ತಿನಿಗೆ ಟೈರ್ ಜಾರ್ದು ಟೆಂಕ್ಲು ಬನ್ನಾಗ ಕಲ್ಲುಗು ದೀತೇರು ಗಾಡಿ ಅಂಚೆತ್ತ ಅವು ಟೈರ್ ಟರ್ನ್ ಪೂರ ಹಾಕೊಂಡು ಅಂಚೆ ಮೆಲ್ಲ ಪತ್ತೊಂದು ಪೋಂದುಲ್ಲೇರು ಗಾಡಿನ ಇಂಗ್ಲಿಗೆ ಒಂದು ರಟ್ನೆ ನಾವು ಇಂಚು ಜಾಯಿ ನಾವು ಅಲ್ಪೊಂಜಿ ನಾವು ಆತದ್ದು ಎಸ್ ಎಂಕ್ಲು ಟ್ರಿಪ್ ಫೈನಲ್ ಆದ ಕುಡ್ಲ ರೀಚ್ ಅದು ಮ್ಯಾಂಗ್ಳೂರ್ ಪೌಂಚ್ ಇಂಡಿಯಾ ಎಂಚಾಂಡ್ ಟ್ರಿಪ್ ಎಸ್ ಬೊಕ್ಕ ಒಂಜಿ ಉಂತದ ಅಲ್ಪ ಅದೇರ ಒಂಚೂರು ಫೈನಲ್ ರಿಟರ್ನ್ ರೀಚ್ ಬಾಯ್ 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 ಎಸ್ ಸುಬ್ಬು ಬೋಯರ್ ಸುಬ್ಬು ಆರು ನಾನ ಪಾಪ ಆರ್ನ ಟೈಮಿಂಗ್ ಎಸ್ ಆರು ಸುಬ್ರಹ್ಮಣ್ಯ ಆರು 250 ಇಲ್ಲಾಗ ಪೇಪರ್ ಸಪ್ಲೈ ಮನ್ಪೇರು ಕಾಂಡೆ ಲಕ್ಕದು 4 ಗಂಟೆಗೆ ಅದನ್ನ ಲಕ್ಕುವರಿಗೆ ಅವೇ ಟೈಮಿಗೆ ರೀಚ್ ಆದ ಸೊ ಆರು ನನ್ನ ಪೇಪರ್ ಇಲ್ಲಾಗ ಸಪ್ಲೈ ಮನ್ಪೇರ ಹೋಗ್ಪೇರು ಎಂಕ್ಲಾನ ಜೆತ್ತುವ ಆತ ಅದೇ ಬ್ರೋ ನಾ ಮಕ್ಕಂಡದು ಇರುವ ಗ್ರೇಟ್ ಮನೋಲಿ ಮಂಚ ಬೊಕ್ಕ ಎಲ್ಲ ಕಾಂಡೆ ಡ್ಯೂಟಿ ಆ ಡ್ಯೂಟಿಗ್ಲ ಹೋಗ್ಪೇರ್ಗೆ ನಿದ್ರೆ ಅಜ್ಜಿ ಬೊಕ್ಕ ನಮ್ಮ ಕೌಶಿ ಬ್ರೋ ಬೋರ್ಡ್ ಹಿಡ್ದು ಕಾರೇ ಡ್ರೈವಿಂಗ್ ಸೊ ಎಂಕ್ಲೆಗೆ ಡ್ರೈವಿಂಗ್ ಬರ್ಪುಜಿ ಆರು ಇಂಗ್ಲ ಒಂಜಿ ಡ್ರೈವಿಂಗ್ ಗೊತ್ತಿತ್ತು ನಾರಿ ಅಂಚೈನೇಟ್ ಅರೇ ಡ್ರೈವ್ ಮನ್ಪೊಡಾಂಡು ಪಾಪ ನಿದ್ರೆದ ಅಮ್ಮಲ್ದಿಲ್ಲ ಆರಾಮ್ಸೆ ಒಂಜಿ ಕಾಣತ್ತದು ನಮ್ಮನ್ನು ರೀಚ್ ಮಲ್ತೇರು ಅರೆಗೊಂಜಿ ಥ್ಯಾಂಕ್ಸ್ ಕೌಶಿಕ್ ಬ್ರೋ ಟ್ರಿಪ್ ಪೆಟ್ಟಾನ್ ಜಾಲಿ ಆಗ್ತದೆ ಅವ್ರು ಬಂದಾಗ ಕೆಲವು ರಡ್ ಆಕ್ಸಿಡೆಂಟ್ ತುಯ್ಯ ಇನೋವಾ ಕಾರ್ ಚಪುರ ವಿಷಯ ಇತ್ತೆ ಇದೆ
ಅಂಡ್ ಈ ವ್ಲಾಗ್ ಇದೀಗ ಎಂಡ್ ಮಲ್ಪ ನಾಳೆ ಪಂಡ್ರ ಕೌಶಿಕ್ ದಾದ ಮರ ಇಂಕ ನಿದ್ರೆ ಹಿಡಿದಾಳ ಅವಳಿಗೆ ನನ್ನ ಜೆಪ್ಪುನ್ನಿ ಅರವತ್ತು ಚಿಪ್ ಬಂದಾತು ಎಲ್ಲ ಎಲ್ಲ ಡ್ಯೂಟಿ ಉಂಟಾ ಎಲ್ಲ ಡ್ಯೂಟಿ ಎಂಕ್ ಡ್ಯೂಟಿ ಇಜ್ಜಿ ಆನ್ ರಜೆ ಬಾರ್ದು ನಾನು ರಜೆ ಬಾರ್ದು ಬಂದ ಎಂಕ್ ಪೋಡು ನಾನ್ಲ ಯಾವ ನಾನು ರಜೆ ಆಡ್ದೆ ಏನು ಮುರೇನಿಲ್ಲ ಸ್ಯಾಟರ್ಡೆ ರಜೆ ಬಾರ್ದು ಮಂಗಳೂರು ಬರ್ತದ್ದು ಮುಲ್ತು ರೂಮ್ ಹೊಡೆದು ಎಂಕ್ ಹೋಗ್ತೀನಿ ಅಂಚ ಎಸ್ ಬ್ರೋ ಆರ್ ಫುಲ್ ಮೊಬೈಲ್ ಬಿಸಿ ಪೊರ್ಲು ಜತ ಒಂದಿರ್ದುಲೆ ಬಾಯ್ ಬಾಯ್ ಮನ್ಪಿಲ್ ಬ್ಲಾಗ್ ದಾಲ ಪನ್ಲೆ ದಾಲಿಜಿ ಮಾಡ್ರೆ ಎಂಚಾಂಡ್ ಹೆಡ್ಡೆ ಖುಷಿ ಆಡಿ ಅದೇನಾ ಎಸ್ ಅಪಗ ಯಾರಿಗ್ಲ ಥ್ಯಾಂಕ್ಸ್ ಈ ಬ್ಲಾಗ್ನ ಇಡೀಗ ಎಂಡ್ ಮಾಡಪ್ಪ ಬೈ ಬಾಯ್ ನೆಕ್ಸ್ಟ್ ಬ್ಲಾಗ್ ತಿಂಗ ಅಂಟಿಲ್ ದೆನ್